ಇನ್ನಮ ತುಳು ಇಂಗ್ಲಿಷ್ ಡಿಕ್ಷನರಿ ಎಂಚ ಗಲಸನ ಪಂಡದು ತೂವೊಂದು ಪೋಯಿ ಇಂದು ಆನ್ಲೈನ್ ನಿಕ್ಲು ತುಳು ಇಂಗ್ಲಿಷ್ ಆ್ಯಂಡ್ ಇಂಗ್ಲಿಷ್ ತುಳು ಡಿಕ್ಷನರಿ ಮನ್ನರ್ ಪಂಪುನ ಪುದರ್ಟ್ ಉಪ್ಪುಂಡು ನಿಕ್ಲು URL ತುಲೆ ಮುಲ್ಪ ಬರೆತುಂಡತೆ ಮಿತ್ತಡಿ ಇಪ್ಪುನಂಚಿನ URL ತೂನಾಗ ಮುಲ್ಪ ಬರ್ಪುಂಡು ತುಲೆ ಮಲ್ಲೆಡ್ ತೋಜುನದಿತ್ತೆ https://archive.org/details/Tulu English 01MNUOF FT ಪಂಡುತುಂಡು ನೆನ್ನೆ ನಿಕ್ಲೊಂದು ಫ್ರೀ ಡೌನ್ಲೋಡು ನೆನ್ನೆ ಇಂಚ ಒತ್ತನ ಪೆಟ್ಟಿಗೆ ನಿಕ್ಲಿ ಡೌನ್ಲೋಡ್ ಆಪುಂಡು ಐತ ಬುಕ್ಕ ಒಂದು ಇಂಚ ಉದ್ದ ಬರ್ಪುಂಡು ತುಳು ಇಂಗ್ಲಿಷ್ ಆ್ಯಂಡ್ ಡಿಕ್ಷನರಿ ಬಂದು ನಿಕ್ಲ ಮೊಬೈಲ್ ತಂದ ಕಂಪ್ಯೂಟರ್ ನಿಕ್ಲೇನು ದಿಂಜ ಒಂದು ತೀವೋಲಿ ತಿರುತ್ತಿಟ್ಟು ಬಂದಾಗ ಮುಲ್ಪ ಒಂಜಾತ್ ಡೌನ್ಲೋಡ್ ಆಪ್ಷನ್ಸ್ ತೋಜುನಿತೆ ಡೌನ್ಲೋಡ್ ಆಪ್ಷನ್ಸ್ ಮುಲ್ಪ ಫುಲ್ ಟೆಕ್ಸ್ಟ್ ಕಿಂಡಲ್ PDF ಇಂಚ ಬೇತೆ ಬೇತೆ ನಮ್ನೆಟ್ ತೋಜೊಂದು ಬರ್ಪುಂಡು ನಿಕ್ಲು PDF ಕೊಡ PDF ಒಂದೇ ಒಂಜಿ ಫೈಲ್ ಬರ್ಪುಂಡು ಸುಮಾರು ನಲ್ಪ ತಮ್ಮುಜಿ MB ತಾತುಂಡು ಇಂಚ ಡೌನ್ಲೋಡ್ ಇಂಚ ಬರ್ಪುಂಡು ನನ್ನ ನಿಕ್ಲ ಮೊಬೈಲ್ ಡೌನ್ಲೋಡ್ ಮಾತನ ತಂಡ ಕಂಪ್ಯೂಟರ್ ಡೌನ್ಲೋಡ್ ಮಾಡ್ತದೆ ಅಂತ ನಮಕ್ ಬೋರ್ಡನಾಗ ತೂವಣಿ ಆಪುಂಡು ನಮಕ್ಕ ನೆಟ್ ಎಂಚ ಐತೆ ಒಂಜಿ ಶಬ್ದ ನಾಡು ನಾ ಪಂಡದು ತುಳು ಎಂಚ ಒತ್ತಿನ ಬೆಟ್ಟಿಗೆ ಒಂದು ನನ್ನ ಮೇಲ್ಟು ಒತ್ತಿನ ಬೆಟ್ಟಿಗೆ ಒಂದು ಅಂಚಿಂಚಿ ಪೋಪುಂಡು ಏರು ಬರೆತ್ನ ಏಪ ಬರೆತ್ನ 1988 ರೆವರೆಂಡ್ ಮನ್ನರ್ ಪನ್ಪುನಾರ್ ಬರೆತ್ತೇರು ಒಂಜಾತ್ ಒಂದು ಡೌನ್ಲೋಡ್ ಆಯ್ನ ಬೆಟ್ಟಿಗೆ ಬೇರೆ ಬಾರಿ ಲಾಯ್ಕಡ್ ತೋಜುನೊಂದು ಪೂರ ಬರ್ಪುನಂಚ ಅನಿತು ಈರ್ನ ಎಡ್ಡೆ ಮೆಮೊರಿ ಎತ್ತಂಡ ಎಡ್ಡೆ ಅಂಚಿನ ಅಂಜಿನ ಮನ್ಪುನ ಕಂಪ್ಯೂಟರ್ ಭಾಷೆ ಇಟ್ಟು ಮನ್ಪುನಂಚ ಅದನ್ನು ಐಟ್ ಕೆಪಾಸಿಟಿ ಎಂಚೈತನ ಅಂಚೈತನ ಅವು ಬೇಗ ಬೇಗ ಪೇಜ್ ಬುಡು ಒಂದು ಪೋಪುಂಡು ಇಂಚಿನ ಮೇಲಾನೆ ಅಂತೆ ನಿಧಾನ ಹಾಕೊಂಡು ಲಾಯ್ಕ ಅಂಚಿನ ವೆಬ್ಸೈಟ್ ಒಂದು ಏನು ನಡೀತೆ ಡೌನ್ಲೋಡ್ ಮಾಲ್ದಿತ್ತೆ ನನ್ನ ನಿಕ್ಲಿಗೆ ಎಂಚ ತೋಜಪ್ಪ ಎಂಚೈತೆ ಐಟ್ ವಿಷಯ ನಾಡ್ನ ಬಂಡದು ಎಂಚ ಲೋಡ್ ಹಾಕೊಂಡು ಲೋಡ್ ಆಯ್ನ ಬೆಟ್ಟಿಗೆ ಮುಲ್ಪ ತಿರುತ್ತಿಟ್ಟು ಟೂಲ್ಸ್ ಇತ್ತು ನಿಕ್ಲಿಂದ ಎಂಚೈಪು ನಂಚಪುರ ತೂಲೆ ಇಟ್ಟು ಎಂಚೈ ನೀರಿನ ಮೊಬೈಲ್ ಟಿಪ್ ನಂಚ ಮುಲ್ಪ ಟೂಲ್ಸ್ ಎನ್ನೆಟ್ಟು ಮುಲ್ಪ ಈ ಮೊಬೈಲ್ ಇಟ್ಟು ಎಂಚ ಬರ್ಪುಂಡು ಯೂಸ್ ತೂನಾಗ ವಾ ಪೇಜಿಗೆ ಪೋಡು ಇತ್ತೆ ಒಂಜಿನ ಪೇಜಿಗೆ ಪೋಡುಂಡ ಐನತ್ತ ಏತ್ತು ಪೇಜ್ ಇತ್ತೆ ಒಂಜಿನ ಒನ್ಲ ಶಬ್ದ ನಾಡೊಂದು ಪೋಪೆ ಸರ್ಚ್ ಮುಲ್ಪ ತೀರ್ದು ಬಂದಾಗ ಸರ್ಚ್ ಇನ್ ಡಾಕ್ಯುಮೆಂಟ್ ಬರ್ಪುಂಡು ಸರ್ಚ್ ನಾಡ್ಪೆ ಎಂಕೊಂಜಿ ಮದಿಪ್ಪು ಒಂದು ಬೋರ್ಡು ಬಂಡ ಎಂಚ ನಾಡು ನಾ ಬಂಡು ಮದಿಪ್ಪು ಒಂದು ಮುಲ್ಪ ದೋವಂತರ ಮಟ್ಟಿಗೆ ಮುಲ್ಪ ಸರ್ಚ್ ಇಟ್ಟು ನಾಡಿನಾಗ ಸರ್ಚ್ ಪೋಪುಂಡು ಒಂಜಾತು ದುಂಬುದ ಪೇಜ್ ಅಪ್ಪ ಈಗ ಒಂಜಾತು ಸಮಯ ಬೋರ್ಡ್ ಹಾಪುಂಡು ಒಂಜಾತು ಸೆಕೆಂಡ ನಿಮಿಷ ಗೆತ್ತುಂಡು ಅದಕ್ಕೆ ಓಲು ಮದಿಪ್ಪು ಓಲು ಪೂರ ಉಂಡು ತುನಗೊಂದು ಮಡಿಪ್ಪು ಒಂದು ಒಂಜಿ ಫಸ್ಟ್ ತೋಜಾಪುಂಡು ಮಡಿಪ್ಪುಲ ಶಬ್ದ ಒಂಜೆ ಸ್ಪೆಲ್ಲಿಂಗ್ ಬರ್ಪುಂಡು ಅಂಚ ಕನ್ನಡ ನೆಟ್ ಬರ್ಪುಜಿ ದಾಯ ಬಂಡವು ಇನ್ಕೊಡು ಫೆಚ್ ಆಪುಜಿ ಮನ್ಪೆರ ಅಂಚ ತುಲೆ ನೆಟ್ ಎಂಚ ಮದಿಪ್ಪು ಬಂದದ್ದು ಎಂಚ ಅವೇ ಆ ಶಬ್ದಕ್ಕೆ ಫುಲ್ ಅರ್ಥ ಓಲು ನಮ್ಮನ ಈ ಪುಟ್ಟು ಉಂಡು ನಾಡೋದು ಪೋನಾಗ ಏತಾನ್ಲ ಪೇಜಿ ಪೋಪುಂಡು ಸುಮಾರು 500 ಪೇಜ್ ಸುಮಾರು 700 ಚಿಲ್ಲರೆ ಹತ್ತು ಪುಟ್ಟಕುಲು ನೆಟ್ ತುಲೆ ಒಂದು ಮಡಿಪ್ಪು ಪೋಂಡು ಮಡಿಪ್ಪು ಒಂದು ಪೇಜ್ ನಂಬರ್ 514 ಮಾತಂದು ಅವೇನೇ ವಾಪಸ್ ಮನಾಗ ಓಡಿ ಮಡಿಪ್ಪು ನೀ ಎಫೋಲ್ಡ್ ಪ್ಲಾಂಟ್ ಔಟ್ ಸ್ಲ್ಯಾಬ್ಸ್ ನೈಫ್ ಕಂಡು ಮದಿಪ್ಪು ನೀ ಪಂಡ ಫೋಲ್ಡ್ ಪ್ಲಾಂಟ್ ಔಟ್ ಜಬ್ ಲ್ಯಾಪ್ ಎಂಚ ಪೂರ ಅವ ಅರ್ಥ ತೋಜಾಪ್ ನಮಕ್ ಎಂಚ ತುಳುತ ಶಬ್ದನು ಇನ್ನು ಇಂಗ್ಲೀಷ್ ನಮ್ಮ ಟೈಪ್ ಮಲ್ತನಾಗ ಬರ್ಪುಂಡತ್ತೆ ಕನ್ನಡಗ ಅವು ಸಪೋರ್ಟ್ ಮಲ್ಪುಜಿ ತೂಲೆ ನೆಕ್ಸ್ಟ್ ಅವು ಮದಿಪ್ಪು ಪೋಪುನ ಸ್ವಲ್ಪ ತಿರುತ್ತಿಡು ಏರೋ ಮಾರ್ಕ್ ಬಂಡ ಬಾಣದ ಗುರುತು ಬಲತಬಡೆ ಕೆಳತಬಡೆ ಕೊಂಡು ಅಪ್ಪ ಕಂಡ ಬಲತಬಡೆಗೆ ಮಲ್ತ ನಾನ ಪೋಪುನ ದಾದಪುರ ಉಂಡು ಮದಿಪ್ಪು ಪನ್ಪುನ ಶಬ್ದವು ಮದಿಪ್ಪುನಿ ಮದಪುನಿ ಎಂಚ ಪುರ ಮಡಿಪ್ಪು ಒಂದು ಪುರ ಬರ್ತದೆ ಇತ್ತೆ ತುಯರತ್ತೆ ಎಂಚ ಬಂಡದ್ದು ಒಂದು ಫಸ್ಟ್ ತಪ್ಪುದಕ್ಕೆ ಬರ್ತದೆ ಕೊಡೊಂಜಿ ಇಂಚ ನಾಡ್ನ ಬಣ್ಣಾಗ ನಿಕ್ಲು ತೊಲೆ ಮುಲ್ಪ ಪಿರ ಪೋನಾಗ ತಿರು ವಾಪಸ್ ಬರ್ಪುಂಡು ಅದು ಟೂಲ್ಸ್ ಬರ್ಪುಂಡು ಅವಳು ಈ ಪೇಜ್ ಇತ್ತೆ 514 ಪೇಜ್ ಇಟ್ಟು ಪೋಯ್ತು ನಾಡ್ನ ಅಂಚನೆಂದು ಏನಿತ್ತು ಮುಲ್ಪ ಜಸ್ಟ್ 515 ಪಾಡುವೆ ಅಪ್ಪ ಆ ಪುಟಕ್ಕೆ ಹೋಗ್ಕೊಂಡು 514 ಪುಟಕ್ಕೆ ಹೋತು ನಮಕ್ ಪುಟ ಸರಿಯಾದ ತಿಕ್ಕೊಂಡು ಒಂದು ಪೇಜ್ ಇಟ್ಟು ಮದಿಪ್ಪು ಇಪ್ಪುನ ಆತನ ಮಡಿಪ್ಪು ಇಪ್ಪುನ ಪಂಡದ್ದು ಅಂಚ ಒಂದು ಲಾಯ್ಕ್ ಇಪ್ಪುನಂಚಿನ ತುಳಿರ ಮಾಂತ ಗಳಸೊಡೈನ ಅಂಚಿನ ಒಂಜಿ ತುಲೆಂದು 500 ಆಜಿ ಪೊಂಡುತ್ತೆ 500 ಆಜಿ ಪಾಡ್ಯ ತೋಜುಂಡು 507 ಎಂಚಪುರ ಇರು ನಂಬರ್ ಪಾಡ್ನ ಮಟ್ಟಿಗೆ ಅವ್ಲು ಬರ್ಪುಂಡು ನಂಬರ್ ಪಾಡ್ಯ ಅವು ನಂಬರ್ ಪಾಡ್ಯ ಒಂಜಿ ಪೇಜ್ ಫಸ್ಟ್ ಪೇಜ್ ಬೋರ್ಡ್ ಒಂಜಿ 5ನೇ ಪೇಜ್ ಬೋರ್ಡ್ ಬಂಡ 5ನೇ ಪೇಜಿಗೆ ಏನು ಪಾಡ್ನಾಗ 5ನೇ ಪೇಜ್ ಅವ್ಲು ಸೀದಾ ಬೋಪುಂಡು ಅವಜಾತ್ ಎಲ್ಲಿಯ ಸಮಯ ಲ್ಯಾಗ ಪಂಡ ನಮ್ಮನ ಮೊಬೈಲ್ ಎಂಚ ಉಂಡು ಕಂಪ್ಯೂಟರ್ ಎಂಚ ಉಂಡು ಪನಪುನ ಮಿತ್ತಿಟ್ಟು ಒಂದು
ಬೇಲೆ ಮಲ್ಪುಂಡು ಕೂಡ ಇರು ನೆನ್ನಿತ್ತೆ ಒಂದು 5ನೇ ಪೇಜಿಗೆ ಪೋಯಿನ್ ಫಸ್ಟ್ ಪೇಜ್ ಬಾತಿಪ್ಪುಂಡು ಒಂದು 5ನೇ ಪೇಜಿಟ್ಟು ಸ್ವಲ್ಪ ತಿರುತ್ತು ವಾಪಸ್ ಒಂದು ಶೇರ್ ಅಂತ ಮಲ್ಪುಂಡು ನಾವು ತೋಜುಂಡತೆ ಶೇರ್ ಇಟ್ಟು ಇರೆಗ್ ಇಮೇಲ್ ಮಲ್ಪೊಲಿ ವಾಟ್ಸಪ್ ಮಲ್ಪೊಲಿ ಇಮೇಲ್ ಪೂರ ಒಂಜಿ ಇಮೇಲ್ ಕಡುಪುಂಡ ಇರೆ ಗೂಗಲ್ ಡ್ರೈವ್ ಅಂಚಿನ ಡ್ರೈವ್ ಉಟ್ ಪಾಡ್ದು ಕಡುಪುಡು ಅಂದ ಕ್ಲೌಡ್ ಉಟ್ ಪಾಡ್ದು ಕಡುಪುಡು ಇಜ್ಜನ ಪೋಪುಜಿ ಮಂಟ ಒಂಜಿ ಇಮೇಲ್ ತ ಕೆಪಾಸಿಟಿ ಇಪ್ಪುನ ಪನ್ಪುನ ಸುಮಾರು 25 MB ಮಾತ್ರ ಉಪ್ಪುಂಡು ಒಂದು ಸುಮಾರು 40 ಚಿಲ್ಲರೆ ಉಂಡು ಅಂಚ ಬಿಡತ್ತೆ ವಾಟ್ಸಪ್ ಪಡ ಕಡುಪುಳ್ಳಿ ಡ್ರೈವ್ ಇಟ್ಟು ಪಾಡ್ದು ಕಡುಪುಳ್ಳಿ ಇಂಚ ಪೂರ ವ್ಯವಸ್ಥೆ ಉಂಡು ಶೇರ್ ಇಟ್ಟು ಪಡಲ ಕಡುಪುಳ್ಳಿ ತುಳಿಯರೊಂದು ಪೂರ ಮಲ್ಪ ಅಗತ್ಯ ಇನಿ ಮಲ್ಪೋಡು ಅತ್ತಂಡ ಬೋರ್ಡ್ನಾಗ ಏರೇಟ ಅಂಡ್ಲ ಕೇಂಡುನ ಅತ್ತಂಡ ಅಂಚೆಂಚಿ ಇಂದು ಮಲ್ಪುನ ಅತ್ತಂಡ ಪೊಕ್ಕಡೆ ಕಿನ್ನೆ ಶಬ್ದಗಳು ನಮ್ಮ ಓಲೋಳು ಪೋಡು ನಾಡೋಡು ಇಜ್ಜಿ ಅಂಚಿತ್ತು ವ್ಯವಸ್ಥೆ ಉಪ್ಪುನಾಗ ನಮ್ಮ ನನ್ನ ಗಲಸುನ ಬಾರಿ ಅಗತ್ಯ ಉಂಡು ತುಳುವೆರು ಮಾತ ನನ್ನ ಗಲಸೋಡು ನಮಕೊಂಜಿ ತೆರಿಯೋಡು ಅನ್ಪುನ ಉದ್ದೇಶಲ ಉಂಡು ಭಾಷೆ ಒರಿಪುಂಡು ಭಾಷೆ ತನ್ನಾತೆಗೆ ಬುಲಿಪುಂಡು ನಮ್ಮ ಪಾತೆರುಡು ಇಂಚಿ ನಮ್ಮ ಅಭಿಪ್ರಾಯ ಆತುಂಡು ಖಂಡಿತ ಮಾತಿರಲ್ಲ ನಾನು ಮಾಲ್ಪಲೆ ರೆವರೆಂಡ್ ಎ ಮನ್ನೇರ್ನ ಡಿಕ್ಷನರಿ ತುಳು ಇಂಗ್ಲೀಷ್ ಡಿಕ್ಷನರಿ ಲಾಯ್ಕ್ ಆತುಂಡು ಒಂಜಾತ ನಿಕ್ಲೆಗ್ ಶಬ್ದಲು ತಿಕ್ಕೊಂಡು ಒಂಜಾತ ಶಬ್ದ ನಮಕ್ಕೆ ಮಾಲ್ಪೊಲಿ ಮಲ್ಪನ ಉದ್ದೇಶ ನಮ್ಮನ ಕಲ್ಪುಕ ಕಲ್ಪದುಪ್ಪುಕ ಸೊಲ್ಮೆಲು